Hi guys, welcome back to my YouTube channel. In heavy barsa, mast barsa. Dada anda, ik dada andala. Mante tinodu ನಾವು ನುಂಡು ಅಂಚ ಎಂಕಿತ್ತೆ ಕೋರಿಕನೋಡ ಪಂಜಿಕನೋಡ ನೋತಿಜಿ ಪಂಜಿ ತಿನ್ನೋದು ಮಸ್ತ್ ಟೈಮ್ ಅಂಡು ಈಗ ಪಂಜಿಕನ ಕಂದುಲ್ಲ ಇತ್ತೆಂಡ ಕನಪ್ಪೆ ಇಜ್ಜಿಂಡ ಕೋರಿ ಪತ್ತು ಬರ್ಪೆ ಬುಕ್ಕ ಪುಂಡಿ ಮನ್ಪೆರೆ ಅರಿಪಾರು ತೀತೆ ಬುಕ್ಕ ದಾದ ಪಂಡ ತಿಂಡಿಲ ಇಜ್ಜಿ ತಿಂಡಿಲ ಮುಗಿದೆಂಡು ಇತ್ತ ಬರ್ಸ ದಾದನಲ್ಲಿ ತಿಂಕಂದ ಒಂದು ಇಪ್ಪುಂಡು ಬರ್ಸ ಗೋಡೆ ಪಾರೆಲ್ಲ ಗೊತ್ತಿಜ್ಜಿ ನಂಡಲ ಪಿದಾರ್ದೆ ಇಲ್ಲ ನೆರಿಯರಿ ಬರ್ಸ ಗೋಡೆ ಪೋಪುನಿ ಏರ್ಲ ಪಿದಾರ್ಜೆರಿ ಇಲ್ಲದು ಆಫೀಸ್ಗೆ ಹೋಗ್ನಕ್ಲಿ ಪೋಡೆ ತೋಟಕ್ಕೆ ಬೇಲೆ ಮನ್ಪುನಕ್ಲಿ ಮನ್ಪೊಡೆ ಬರ್ಸ ಆಡು ಎಸ್ಬೋದು ಪೂರ ಪತೊಂಬತ್ತೆ ಈ ಚಂಡಿ ಒಂದೊಂದು ವರ್ಷ ಹೊತ್ತುಂಡು ಟರ್ಪಲ್ ಪೂರ ಪಾರ್ದಿಯೆ ಗಾಡಿ ನಾಯ್ಕೆಲ್ಲಡೆ ಹೋಯ್ಬೋದು ತುಕ್ಕದ ತಪ್ಪಂದು ಅವ ಅಂಚ ಈಗ ಫ್ರಿಡ್ಜ್ ದೀಪ ಇಚ್ಚಿ ನಾಲ್ಕು ಪಂಜಿನ ಫ್ರಿಡ್ಜ್ ದೀಪೇರು ಹಾ ನೆಟ್ಟಂತೆ ಪಾಸೆ ಕಮ್ಮಿ ಬಂಡೇರು ಸಜ್ಜಿ ಬಂತು ಲಕ್ ಮಸಾಲಾಗ ಪೂರ ರೆಡಿ ಮಾಡ್ತಿದ್ದೆ ಕಜ್ಜಿ ಪುಚ್ಚೂರು ಬೊಕ್ಕ ಮನ್ಪುಂಡು ನನ್ನ ಬೊರಿಯರ ಪೊರ್ತಾಂಡು ಅಂಚಿತ ಆರ್ಗ್ಲ ಪೋಯರುಂಡು 1 kg ಆತ ಈಗ ಒಂತೆ ಸವಿತ ಪೊಡಿ ಪಾಡುವೆ ಐದು ಬೊಕ್ಕ ಒಂತೆ ನಮ ಇಲ್ಲಡೆ ಪೊಡಿ ಮಂತದ್ದು ಐದು ಬೊಕ್ಕ ಆ ಮಸಾಲನ ಪಾಡು ಈತ ಪುರ ತೊಂದರೆ ಖಾರ ಜಾಸ್ತಿ ನಿಕ್ಕು ಐದು ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಕಾಯಿ ಮುಂಚಿ ಇನ್ನು ಮತ್ತೆ ಚೂರು ಜಾಸ್ತಿ ಬೋಡಾಪುಣ ಇತ್ತು ಪಿರಾವ್ ಜಾಗಿರ್ತೆ ನಾನು ಮೂರ್ರೆ ರಾಮಾಯಣವು ಎಲ್ಲೇ ಒಂದು ಪ್ಲೇಟ್ ಸಿತೆ 3 ಮಸಾಲ ಪೊಡಿ ಮನ್ಪೆ ಪೂರ ಒಟ್ಟಿಗೆ ಬೇರೆ ದೀಪ ಪುಲಿಲ ನೆಕ್ಕೆ ಬಾಡಿ ರೆಡಿ ಅನ್ನ ಜಾಪ ಗೈಸ್ ಎನ್ನು ಕಜಿಪ್ ಮಾತ ಆದು ಇತ್ತೆ ಪಿದಾಡ್ನಿ ತಾರ್ಗ ಬರ ಜನ ಬರಲ್ಲ ನಾನು ಅಕ್ಕ ಬರ್ಪಲ್ ಒಂಜಿ ದಕ್ಕೆರ ಎತ್ತಂಡು ಅಂಚ ಬೊಡ್ಚನ್ನ ವಸ್ತು ಮಾತ ಇತ್ತೆ ಅಂಚೆ ನೋಡ್ಪೊಂದಿಲ್ಲ ಕಾಡು ಒರ್ತಿ ಜನನಿ ಏತು ಬಿಸಿ ಆತಲ್ಲ ಪಾಪ ಬಾರಿ ಒಪ್ಪಲ್ ಪೋಸ್ಟಿಂಗ್ ಇತ್ತೆ ಐ ಕಾಲೆಗ್ ಇನ್ನು ಅಸೈನ್ಮೆಂಟಾ ಪುರುಂಡು ಅಂಚ ಬಿಸಿ ಆಲ್ ತಿಕ್ಕು ಜಾಲ್ ಜನ ಚೇಂಜ್ ಕೊಡೆಲ ಮಾತಂದ ಕೊಡದು ಜಾಲಿ ಎರಡು ತಿಂದೆಯಾ ಕೊಡಿ ಜಾನ ಕೊಡೆ ಗೊತ್ತು ನಾನು ಶಾಲೆ ಕೊಡೆಗೆ ಯಾಪಣ ಇನ್ನೊಂದು 6 ಮಂತ್ ಖನಪ್ಪ ದಿಮ್ಮತಿ ಖನಪ್ಪ ಆಹಾ ಕೊಡ್ತಿಜ ಅಂದ ನಿಕ್ಲಾನೇತ ಫುಲ್ ಬಲ್ಲೆನೆ ಆತೀನಿ ದುಂಬು ಕುಕ್ಕ ಅಂತಾರ ಮುಳು ನೀರು ತುಳೆ ಏತುಂಡು ಚಪ್ಪೊಟ್ಟು ನಾನಿ ನಮ್ಮ ಸಂದೀಪನ್ನವನ್ನ ಗೊಬ್ಬುದಾತ ಅಪ್ಪ ಕಮ್ಮಿ ಇತ್ತೇನೆ ಇತ್ತೆ ಮಿನಿ ಫುಲ್ ಜತ್ತಂಡ ನೀರ್ ದಾಡೆ ಪ್ರಿಪೇರ್ ಬಲ್ಲಿ ಜಾಗ್ರತೆ ಅವಳು ಚೂರ್ ತತ್ತುಂಡ ಹೌಲು ಹಾ ಅಂಚಿರ್ದು ಬರ್ಪುಣಿ ಒಂಚಿರ್ದಿ ಅವು ನೀರು ಜಪ್ಪೆರಾಪಚಿ ಜಾಸ್ತಿ ಇತ್ತು ನಮ್ಮ ಎಲ್ಲ ಅಲ್ಪ ಕುಂಟಾರ ತುಂಬ ಇಡ್ಬೇಕ ಕುಂಟು ಬರಾರ್ತದ ಅಲ್ಪ ಕುಂಟಾದ ನೀರು ಬೈದು ಇತ್ತೇತು ನೀರುಂಡಿಯೋ ಜಪ್ಪೆರ ಪೂಜಿ ಜತ್ತುಂಡ ಎಲ್ಲ ಇಜ್ಜಿ ನೆಟ್ಟಗೊಬ್ಬಲಿ ಅಂಡಕ್ಕ ಉನ್ನುಂಡಿಯ ಪಾಮಾಜಿ ಬೈದು ಮತ್ತೆ ಸೋಕೊಂಡು ತಾರಾಯಿಪುರ ಬರ್ಪುಂಡಿ ಹಾಕ್ಲಿ ಗಂಚಿ ಆತ ಕಣ್ಮಗೆ ಜೋರು ಬೊಲ್ಲ ಬರ್ಸ ಗಾಳಿ ಬರ್ಸ ಮರ ಪೊಲ್ಲಿ ನಾನು ಪೋಟಿಗೆ ಬಡಿಪುಕ ಕೊಡೆ ಬಾವಲಿ ಹಾಕೊಂಡು The next day. ಗೈಸ್ ನೆಕ್ಸ್ಟ್ ಡೇ ಬ್ಲಾಗ್ ಕಂಟಿನ್ಯೂ ಅಂತಂದಿಲ್ಲ ದಾದ ಪಂಡ ಮಧ್ಯಾಹ್ನ ಕರಿದು ಬಯ್ಯ ಒಂದು ಬತ್ತಂಡು 2 ಗಂಟೆ ಕರಿಂಡು ಅಂಚೆ ಇತ್ತೆ ದಾದ ಪಂಡ ಚೂ ಟೈಮ್ ಉಂಡು ನಮಕ್ ಐಕ್
ಏನಿತ್ತ ಇನ್ಸ್ಟಾಗ್ರಾಮ್ಗೆ ಫೇಸ್ಬುಕ್ಗೆ ಪಾಡ್ರೆ ಡಬಲ್ ಆ್ಯಕ್ಟ್ ದುಮ್ಮು ವೀಡಿಯೋ ಮಂತಂತೈತ ಅವು ಉಂತುದೆ ಪೋತುನು ಅಪ್ಪಾಗ ಫಸ್ಟ್ ಸ್ಟಾರ್ಟಿಂಗ್ ಯೂಟ್ಯೂಬ್ ಮಲ್ಪುನ ಐನೇ ಸ್ಟಾರ್ಟ್ ಮಂತಿತ್ತೀನಿ ಈಗ ದಾದನ ಓನ್ ಆ್ಯಕ್ಟಿಂಗ್ ಮನ್ಪೇರಿ ಇಷ್ಟ ಬಂದೆ ಅನ್ನಿಕ್ಲೆ ಬಂದಿತ್ತೆ ಇವಾಗ ಕನ್ನಡ ಸ್ಟಾರ್ಟ್ ಮಂತೆ ಅವಳ ಉಂತುದೆ ಪೋಂಡು ಪಂಡ ಟೈಮ್ ಇಚ್ಚಂದೆ ಇವಾಗ ಈ ಸ್ಕ್ರಿಪ್ಟ್ ಪೂರ ಬಾರೆ ಹೊಡತ ಮಸ್ತ್ ಲೆಂತಿ ವೀಡಿಯೋ ಅತ್ತು ಎಲ್ಲೆಲ್ಲಿ ಕ್ಲಿಪ್ಸ್ ಪೂರ ತಿಕ್ಕಂಡ ಐನ್ ಬರೆದು ಆ್ಯಕ್ಟ್ ಮಂತದ ಅಪ್ಲೋಡ್ ಮನ್ಪೊಡುಂದುಲ್ಲೆ ಇತ್ತೆ ಇನ್ಸ್ಟಾಗ್ರಾಮ್ಡ್ ಯಾನು ಚೂರು ಆ್ಯಕ್ಟಿವ್ ಆದುಲ್ಲೆ ಆಂಡ ಇತ್ತೆ ಬರ್ಸದ ಕಂಟೆಂಟ್ ಇಪ್ಪುಜಿ ಐಟ್ ದಾಲ ಇಂಕ್ ಅರ್ನಿಂಗ್ಸ್ ಆಪುನಕೆಂಡ ದಾಲ ಇಜ್ಜಿ ಆಂಡ ಫಾಲೋವರ್ಸ್ ಚೂರು ಜಾಸ್ತಿ ಆಂಡ ನಮಕ್ ಏ ಪಾಂಡಲ್ ಒಂಜಿ ದಿನ ಹೆಲ್ಪ್ ಆಪುಂಡತ ಪ್ರಮೋಷನ್ಸ್ ಮಿನಿ ಬ್ರ್ಯಾಂಡ್ ಮಿನಿ ಬತ್ತಂಡ ಚೂರು ಹೆಲ್ಪ್ ಆಪುಂಡು ಇತ್ತೆ ಓ ಬ್ರ್ಯಾಂಡ್ ದೊಟ್ಟಿಗೆಲ್ಲ ವರ್ಕ್ ಮಂತೊಂದಿಜ್ಜಿ ಪೂರ ಸ್ಟಾಪ್ ಆದ್ ಪೋತುಂಡು ದಾದನ ಬರೊಂದಿಜ್ಜಿ ಓಲ ಐಕ್ ಚೂರು ಫೇಸ್ಬುಕ್ ಕೂಡ ಆ್ಯಕ್ಟಿವ್ ಆದಿತ್ತುಂಡ ಇಟ್ಲ ಮಾನಿಟೈಸ್ ಆಪುಂಡು ಅಂಚ ಪೂರ ಉಂಡು ಆಂಡ ಎನ್ನ ಮಾನಿಟೈಸ್ ಆತಿಜಿ ವ್ಯೂಸ್ ಎಡ್ಡೆ ಪೋನುಂಡು ಐಕ್ ಚೂರು ಆ್ಯಕ್ಟಿವ್ ಆದಿತ್ತುಂಡ ಬೆನಿಫಿಟ್ಸ್ ಆವತ್ತ ಪಂಡ ಇತ್ತೆ ನಮ್ಮ ಬಂಗ ಬತ್ತಂಡ ಬೊಕ ಏ ಪಾಂಡಲ ಒಂಜಿ ದಿನ ಐಕ್ ಫಲ ತಿಕ್ಕೊಂಡು ಅಂಚ ಬಂಗ ಬರೋಡು ಹಾಕೊಂಡು ನಮಗೆ ಟೈಮ್ ಇಪ್ಪುಜಿ ಆಂಡಲ ಚೂರು ಟೈಮ್ ಮಂತೊಂದು ದಾದಾಂಡಲ್ಲ ಮನ್ಪೊಡು ಬಂದು ಮಂತೊಂದುಲ್ಲೆ ಐನೇನು ಯೂಟ್ಯೂಬ್ಗೆಲ್ಲ ಶಾರ್ಟ್ಸ್ ಆದ ಅಪ್ಲೋಡ್ ಮಂತೊಂದುಲ್ಲೆ ಯೂಟ್ಯೂಬ್ ಆತ ವ್ಯೂಸ್ ಬರ್ಪುಜಿ ಆಂಡ ಅಪ್ಲೋಡ್ ಮಂತ್ ಬಿಡ್ಪೆ ಪಂಡ ಇತ್ತೆ ನಾನು ರಡ್ಡ್ ಇನಿ ಮನ್ಪೊಡು ವೀಡಿಯೋ ಕನ್ನಡಗ್ಲ ಒಂಜಿ ವಾರ ರಡ್ಡ್ ವೀಡಿಯೋ ಪಾಡ್ರೆ ಟ್ರೈ ಮನ್ಪೊಡುಂದುಲ್ಲೆ ಆಪುಂಡ ಇಜ್ಜ ಗೊತ್ತಿಜ್ಜಿ ತುಕ ಐನತ್ ತುಳುಟು ಮನ್ಪುಗ ಇನ್ಸ್ಟಾಗ್ರಾಮ್ ಚೂರು ಫಾಲೋವರ ಅಂಡ ಇಂಕ ಖುಷಿ ಆಪುಂಡು ಪಂಡ ಅರ್ನಿಂಗ್ಸ್ ಆಪುನೊಂದೇ ಕೆಲಸ ಮನ್ಪೆರೆ ಬಲ್ಲಿ ಇಂದು ಇಂಕ್ ದಾದನ ಓನ್ ಆ್ಯಕ್ಟಿಂಗ್ ಮನ್ಪೆರೆ ಇಷ್ಟ ಬಂದಿ ಅಮ್ಮ ಅಂತಂದಿಲ್ಲ ಫಾಲೋವರ್ ಜಾಸ್ತಿ ಆಂಡ ಇಂಕೊಂಚ ಖುಷಿ ಅಂಚ ತುಕ ಇನ್ನೇನು ಅಮ್ಮ ಮಗಳನ್ನ ಮಂತೊಂದಿಲ್ಲ ಫಸ್ಟಿಗೆ ಮಗಳನ್ನ ಮನ್ಪೆ ಐದಕ್ಕ ಅಮ್ಮನ ಮನ್ಪೆ ಬಹು ಸಾರಿ ಬರುತ್ತದ ಅಂಚ ನಮಕ್ ಅವು ಕಂಟೆಂಟ್ ಮತ್ತು ಒಲ್ಪ ತಿಕ್ಕೊಂಡು ಬಂಡ ಕೆಲವೊಂದು ಸರ್ತಿ ಕನ್ನಡ ಕೆಲವು ವೀಡಿಯೋ ಮಲ್ಲಿ ತಿಪ್ಪಿರತ್ತ ಅವು ಒಂಚೂರು ತಿಕ್ಕೊಂಡು ಐಕ್ ನಮ್ಮ ಚೂರು ಸೇರ್ಪದು ಆ್ಯಕ್ಟಿಂಗ್ ಮನ್ಪುನು ಬೊಕ್ಕ ನಮ್ಮನೆ ಓನ್ ಮನ್ಪೊಡಾಂಡ ಆತ್ ಮಂಡೆ ಬೋಡಪ್ಪನೈಕ್ ಅಂಚ ಆತದಾಲ ಹೆಜ್ಜೆ ಆ್ಯಕ್ಟಿಂಗ್ ಮನ್ಪೆ ಇಷ್ಟ ಬಂದು ಎನ್ನದಾದ ಟ್ಯಾಲೆಂಟ್ ಉಂಡು ಐಟ್ ಮಂತೊಂದಿಲ್ಲೆ ತುಕ ಸ್ಕ್ರಿಪ್ಟ್ ಪೂರ ಬರೆದಿತ್ತೆ ಯಾನು ಒಂಜಿ ರಡ್ಡ್ ಸ್ಕ್ರಿಪ್ಟ್ ಬರೆದೀಪನ್ ತಿಕ್ಕಂಡ ನಿಮ್ಮಲ್ಲಿ ಬುಕ್ ಉಂಡು ಮತ್ತು ಬರೆದಿತ್ತೆ ಇದು ಮಗನಿಗೆ ರೆಡಿ ಆಪೆ ಗೈಸ್ ಏನಿದೆ ಸಿಂಪಲ್ ಅದು ರೆಡಿ ಸಿಂಪಲ್ ಅದು ರೆಡಿ ಆಪುನಿ ಇಂದು ದಾದ ಪಂಡ ನಮಕ್ ಕ್ಲಾರಿಟಿ ಮೊಬೈಲ್ ಎತ್ತೆತ್ತನೆ ಇರ್ದಾದ ನಮಕ್ ಮೋನಿಗೆ ದಾಲ ಎಕ್ಸ್ಟ್ರಾ ದಾಲ ಪಾಡೋಡು ಇಜ್ಜಿ ಒಂಜಿ ಲಿಪ್ಸ್ಟಿಕ್ ಪಾಡ್ದೆ ಇವಾಗ ಮೈಕ್ ಉಂಡು ಮೈಕ್ ಇತ್ತನ ಚೂರು ಯೂಸ್ ಆಪುಂಡು ಬೊಕ್ಕ ದಾದ ಪಂಡ ನಿಕ್ಲೆ ಶೋಕಿ ಅಂಡತ ಮೈಕ್ ಇತ್ತಂಡ ಈ ಸ್ಕ್ರಿಪ್ಟ್ ಉಂಡತಿ ಯಾನು ಎಲ್ಲೆಲ್ಲಿ ಚೂರು ಚೂರು ನಿಮಿಷದ ವೀಡಿಯೋ 1 ನಿಮಿಷದ ಪೂರ ಮನ್ಪುನಾಂಡ ಎಡಿಟ್ ಮನ್ಪೆರೆ ಚೂರು ಬೇಗ ಆಪುಂಡು ಬೊಕ್ಕ ಆ್ಯಕ್ಟಿಂಗ್ ಮನ್ಪೆರೆ ನಂತೆ ಟೈಮ್ ಬತ್ತೊಂದಿದೆ ಪಂಡ ರೀಟೇಕ್ ಆವೊಂದಿಪ್ಪಂತ ಅಂಚ ಇತ್ತೆ ಸ್ಟಾರ್ಟ್ ಮನ್ಪುಗ ರಡ್ಡರ್ ಆ್ಯಂಡ್ ಏನಿತ್ತೆ ಇಂದು ಆನಾಗೆ ತೋರ್ತಾಪನ್ ಗೊತ್ತಿಜ್ಜಿ ಗೈಸ್ ಒಂಜಿ ವಿಡಿಯೋ ಶೂಟ್ ಮಂತೆ ಒಂದು ಸಾರಿ ತುತ್ತದ ಅಮ್ಮನ ವೀಡಿಯೋ ದಾದುಂಡ ಐನ ಶೂಟ್ ಮಂತೆ ಆಂಡ್ ನನ್ನ ಚೂರು ಉಂಡು ನನ್ನ ಬಯ್ಯ ಶೂಟ್ ಮನ್ಪೆ ಇತ್ತೆ ಚೂರು ಎಡಿಟಿಂಗ್ ಮನ್ಪೆ ಸ್ಟೋರೇಜ್ಲ ಬೋಡಪ್ಪ ಮಸ್ತ್ ಸಾರಿ ಏಪನ ಕೊನದ ದೀತನ ಇತ್ತನು ಮೀಶೋಡಲ್ಲ ಅನ್ನದಿತ್ತಂದಿನಿ 4-5 ವರ್ಷದ್ದು ಉಂಡು ಅಂಚೆ ಇತ್ತೆ ಯೂಸ್ ಆಪುಂಡು ನಾನು ವರ್ಷಂದ ಅಂಗಿ ಮತ ಬೊಕ ಮೀಶೋಡ್ ಕೆಲವೊಂಜಿ ಡ್ರೆಸ್ ಪೂರ ಆರ್ಡರ್ ಮಂತಿತ್ತನ ರೀಸೆಂಟ್ ಆದ ವೀಡಿಯೋ ಮನ್ಪೊಡು ನೆನ್ನೆ ತುಕ ನೆಕ್ಸ್ಟ್ ವ್ಲಾಗ್ ಅವೇ ಆದಿಪ್ಪುಂಡು ಇತ್ತೆ ಶೂಟ್ ಆಂಡತ ಇತ್ತೆ ಪೂರ ಡ್ರೆಸ್ ತೆತ್ತದ ಮಟ್ಟಿ ಪೂರ ಅಲ್ಪ ಶೂಟ್ ಮನ್ಪುನ ಮಲ್ಲತ್ ಪಿರ ಐನು ಕ್ಲೀನ್ ಮಂತದಿಪ್ಪುನ ಐದು ಬೊಕ್ಕ ಎಡಿಟಿಂಗ್ ಮನ್ಪುನ ಪೂರ ಬಂಗ ಉಂಟು 2 hours later. ಗೈಸ್ ಗುಡ್ ಈವ್ನಿಂಗ್ ಇತ್ತೆ ಬಯ್ಯ ಆಂಡ್ ಬಯ್ಯಗ್ ದಾದ ಆಂಡಲ ಇತ್ತೆ ಬರ್ಸತ್ತ ತಿನ್ನೋಡುಂದ ಅವೊಂದು ಇಪ್ಪುಣತ ಐಕಿನಿ ಬ್ರೆಡ್ ಸ್ಯಾಂಡ್ವಿಚ್ ಮನ್ಪೊಡು ಎನ್ನದೆ ತೂಕ ಎನ್ನನೆ ಒಂಜಿ ಓನು ಎಂಚಾಪುನ ತೂಕ ಕಾರ್ನ್ ಬೇಯರ್ ದೀತೆ ಕಾರ್ನ್ ಚೂರು ಪಾಂಡ ಎಡ್ಡೆ ಆಪುಣತ ಒಂಜ ಬ್ರೆಡ್ ಉಂಡು ಬೊಕ್ಕ ತರಕಾರಿ ಕ್ಯಾರೆಟ್ ಪಾಡ್ಕ ಒಂಜಿ ಕ್ಯಾಪ್ಸಿಕಮ್ ಉಂಡು ಬೋಡಾಂಡ ಪಾಡೊಲಿ ಒಂದು ಡಬ್ಬಿಯನ್ನು ಮೀಶೋಡ್ ದೆತ್ತೊಂದಿನಿ ಹೊಸತ್ತು ಓ ಅಂಡಲ್ ತರಕಾರಿ ಮತ್ತು ದಿಯರ್ ಆಪುಂಡತ ಒಂಜಿ ಒಳ್ಳೆ ನೀರು ಮೀನು ಇತ್ತಂಡ ಆಡಿಟ್ಟು ಒಂದು ನಿಂಚೊಂಡು ಒಟ್ಟು ಆಜಿ ಪೀಸ್ ತಿಕ್ಕದಂಡ ನಿಗ್ಲೆ ತುಪ್ಪ ಏತು 200 ಚಿಲ್ಲರೆನ 300 ಐತ ಕೊಡ್ತೆ ಆಜಿ ಪೀಸ್ ತಿಕ್ಕದಂಡು ಒಂದು ಎಡ್ಡೆ ಆಪುಂಡು ಫ್ರಿಜ್ ಇಡು ತರಕಾರಿ ಮೀನು ಒರಿದಿತ್ತನದಲ್ಲ ದಿಯರೆ ಅಂಚ ದೀದ್ ಬಿಡ್ತೈತೆ ಇಂಚ
ಮೂಲು ತರಕಾರಿ ಮತ್ತು ತರಕಾರಿ ಮಸ್ತ್ ದಾಲ ಇಜ್ಜಿ ಅಂಚ ಒರೋರ ಕನತು ದಿಂಡ ಫ್ರೆಶ್ ಇಪ್ಪುಂಡತ ಐಕ್ ಎಸ್ ಮೂಲ ನಾನು ತರಕಾರಿ ಜಾಸ್ತಿ ದಾಲದೆ ತೊನೊಂದಿಜ್ಜಿ ಒಂದು ತುರಿದಿನ ಕ್ಯಾರೆಟ್ ಬೊಕ ಖಾರಾಗ ಕಾಯಿ ಮುಂಚಿ ಬೊಕೊಂದು ಬೇಪದೀತಿನ ಜೋಳ ಮೂಲ ಚೀಸ್ ದೆತ್ತೊಂದು ಸ್ಲೈಸ್ ಚೀಸ್ ನೆಕ್ 75 ರೂಪಾಯಿ ಕ್ಯಾರೆಟ್ ಪೂರ ಫ್ರೈ ಮನ್ಪೆರೆ ಒಂದು ಬೊಲ್ನೆ ದೆತ್ತೊಂದೆ ಬೆಣ್ಣೆ ನೆಕ್ಕಿತ ಕ್ಯಾರೆಟ್ ಬಾರ್ದು ಫ್ರೈ ಮಲ್ತಗ ಇತ್ತೆ ಕಾಯಿ ಮುಂಚಿಲ ನೆಕ್ಕಿ ಪಾಡೊಂದಿಲ್ಲ ಬೇಪದೀತಿನ ಜೋಳ ಎಲ್ಲ ಪಾಡ್ಯೆ ಇತೆನೆಕ್ ಚೂರು ರುಚಿಗೆ ತಕ್ಕ ಉಪ್ಪು ಪಾಡುಗ ದಯಪಂಡ ಚೀಸ್ ಉಪ್ಪು ಇಪ್ಪುಂಡದ ಈಗ ಚೂರೆ ಪಾಡೊಂದಿಲ್ಲ నేను ಬೇಪಾರೆಜ್ಜಿ ಫ್ರೈ ಮಾಡ್ಕೊಂಡು ಮಾತ್ರ ಒಂದು ಅರಪ್ಪೊಡು ಬೆಚ್ಚೆಪ್ಪೆರೆ ಬಲ್ಲಿ ಇತ್ತೆ ನೆಕ್ಕೆ ಚೀಸ್ ಪಾಡ್ಗ ಚೀಸ್ ಪಾಡ್ದು ಬೊಕ್ಕ ಬ್ರೆಡ್ಗೆ ಪೂರ ಸ್ಪ್ರೆಡ್ ಮಾಡ್ಕ ಚೀಸನ್ನು ಕಟ್ ಮಾಡ್ತಾ ನೆಕ್ಕೆ ಪಾಡೊಂದುಲ್ಲೆ ದೀಪುಂಡ ಸ್ಲೈಸ್ ಎದಿವೋಲಿ ಬ್ರೆಡ್ಗೆ ಅಂಡ ಇಂಕ ಮಸ್ತ್ ಚೀಸ್ ಪಾಂಡ ಎಟ್ಟೆ ಹಾಪಿಚ್ಚು ಏಕೆ ನಿಜ ಕಟ್ ಮಂತ್ ಪಾಡ ಯಾಮಲು ಬ್ರೆಡ್ಗೆ ತುಪ್ಪ ಸ್ಪ್ರೆಡ್ ಮಂತೊಂದುಲ್ಲೆ ಬೆಣ್ಣೆ ಇಜ್ಜಿಂಡ ಕೆಲವರು ಮಯೋನೀಸ್ ಪೂರ ಪಾಡ್ಬೇರು ನಮ್ಮ ಖಾಲಿ ತುಪ್ಪ ಪಾಡಿಯ ಯಾವು ಇದನ್ನು ಪೂರ ಸ್ಪ್ರೆಡ್ ಮನ್ಪುಗ ಇತ್ತೆ ಒಂಜಿ ಬ್ರೆಡ್ ಮಿತ್ತಿ ಒಂಜಿ ಪಿರಂಜಿ ಬ್ರೆಡ್ ಅಂತ ಇದು ಇತ್ತೆ ಕಾವಲಿ ಹಿಡ್ದೀಕ ಗೈಸ್ ಮೂಲ ಕಾವಲಿ ಹಿಡ್ದೀತೆ ಕಾವಲಿಗ್ಲ ಬೆಣ್ಣೆ ಇಜ್ಜಿನ ತುಪ್ಪ ಆ್ಯಡ್ ಮನ್ಪೊಲಿ ಇತ್ತೆ ನಾನು ಫ್ರೈ ಮನ್ಪುಗ ರೋಸ್ಟ್ ಗೈಸ್ ಮೂಲ ಸ್ಯಾಂಡ್ವಿಚ್ ಪೂರ ರೆಡಿ ಆಂಡು నేను ಟೊಮೆಟೊ ಸಾಸ್ ತೊಟ್ಟಿಗೆ ತಿನಿ ರೆಡ್ ಹಾಕೊಂಡು ಅಂಚ ಇತ್ತೆ ಅಪ್ಪ ಅಮ್ಮ ಕೊಟ್ಟು ಕೇಂದ್ರ ಎಂಚಾತ ನಾನು ತಿಂದಿದ್ದು ಪನ್ನೋಡು ಎಂಚಾತ ನಾನು ನನ್ನ ಆಡಿಯನ್ಸ್ ಎಲ್ಲ ಮನ್ಪೊಡತ ಆಗ್ಲಿಗೆ ಶೋಕಾತ ನನ್ಗೆ ಗೊತ್ತಾವಡತ ಗಸಿಯತ್ತವು ಟೊಮೆಟೊ ಸಾಸ್ ತಿಂದು ದಾಯಿವಕ್ಕ ಮನ್ನೋಡು ಸೀರಿಯಲ್ ಡ್ಯಾಡಿ ಇಡತ್ನಾ ಇದು ತಿಂದಿಪ್ಪ ನೋಡಿ ಹೆಂಚಾತ ನಾನು ತೋಜಿಂಡ ಇಡತ್ನಾ ರೈಸ್ನಿಕ್ಲ ಟ್ರೈ ಮನ್ಪುಲೆ ಎಟ್ಟೆ ಆತಂಡು ಬೋಡಂಡ ಬೇತೆ ತರಕಾರಿ ಪೂರ ಆ್ಯಡ್ ಮನ್ಪೊಲಿ ಇಜಿನ ಮಯೋನೀಸ್ ಪೂರ ಆ್ಯಡ್ ಮನ್ಪೊಲಿ ನಾನು ಪೂರ ದಾಲ ಆ್ಯಡ್ ಮಂದಿಜಿ ಸೀನಿತ ಬ್ಲಾಗ್ ನೀಡಿ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆ ನಾನು ಜೋಡಿ ಬಿಟ್ಕೆ ತಿಕ್ ಪ್ರಯತ್ನ ಟೇಕ್ ಕೇರ್ ಬಾಯ್